ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. Welcome back to vlogger ತುಳುವೆ ಯೂಟ್ಯೂಬ್ ಚಾನಲ್. ಮಾತೆರೆಗ್ಲ ಬೊಲ್ಪುದ ಉಡಲ್ ದಿಂಜಿ ಸೊಲ್ಮೆಲ್ ಪನೊಂದು ಇಲ್ಲಿ ಮಾತೆರ್ಲ ಎಂಕು ರೆಡಿ ಆತ. ಬೊಲ್ಪುಗು ದೂರ ರೆಡಿ ಆತ. ಚೋಟು ದೂರ ವಾರಂಡಿನಿ. ಜಬುಲಲ್ಲಿ ಟೆಂಪಲ್ ಉಂಡು, ಮಂದಿರ ಮಂದಿರ ಉಂಟು. ಹೊಸತ್ ಅಂಚ ಅಡೆ ಪೋರಂದು ಪೂರ ಪಿದಾರ್ದ. ರಡ್ಡಿನ ರಜೆ. ಸೀನಿಯರ್ ನಕ್ಲೆಗ್ ಅದೇ ಅಂಚಿನ ಚೂರು ಪೋಯರಂಡು. ಅಂಚಿ ಪೂರ ತಿರ್ಗಾರುಂಡಿನಿ ಫುಲ್. ಬೊಕ್ಕ ಒರಿಯನ ಇಂದನ ನಿಗ್ಗೆನ ಇಲ್ಲಿ ದುಬೈಡ್ ಇಪ್ಪುನಗ ಇಂಚ ಆಡೆವರ ಪೋತುವರ್ನ. ಅಂಚ ಏಲರ. ಓಡೆವರ ಪೋಪಂದು ಗೊತ್ತುಜ್ಜಿ. ನೆಕ್ಸ್ಟ್ ತೋಡ್ದ. ತೋಡತೆ ಓಡೆವರ ಪೋಪಂದು. ಬೀಚ್ ಹೋಯರಂಡು, ಬೀಚ್ ಹೋಯರಂಡದೆ. ಬೀಚ್ ವಯ್ಯಡು. ಪ್ಲಾನ್ ಉಂಡು, ಪೂರ ಪತೊಂತ ಇದ್ದೆ, ಚಡ್ಡಿ ಅಂಗಿ ಪೂರ ಪತೊಂತ. ಪ್ಲಾನ್ ಪೂರ ಆತುಂಡು. ಎಂಕ್ಲ ಡ್ರೈವರ್ ಬರೋಡಾತ್ರಿ, ಅಂಚ ವೇಟ್ ಮಾಡ್ತದಲ್ಲ. ಆರು ಚಾವಾರ್ದು ಬರ್ಪೇರ ಗೊತ್ತುಜ್ಜಿ ತಿಕ್ಕ. ಗಾಡಿ ಬತ್ತಲು ಕಿನ್ನಿ ಬೋಂದು ಲೇಲ್ಪ. ಓಕೆ, ಡ್ರೈವರ್ ಒಲ್ಲೇರು ಲೈಕ್ ಪೋಯಿ. ಊರ್ಗು ಇಲ್ಲು ಕಟ್ಟಿಯರ ಪೊಯ್ಯ ಉಂಡ ಪತೋಲಿ ಮುಂಚೆ ಏತುಲುಂಡು ಪೊಯ್ಯ ಫ್ರೀ ಧರ್ಮಗು. ಹಾ, ನಮ್ಮವೇ ಇತ್ತೆ ಇತ್ತೆ ನಮ್ಮವೇ. ಕೊಟ್ಟು ಬಣ್ಣ ಪೊಲೀಸ್ ಪತ್ತೆಟ್ಟು. ಸರ ಮಗ ದೂರ ಬಿದ್ದಾಡಿ. ದೇವಸ್ಥಾನ. ದೇವಸ್ಥಾನ ಊರು ದೇವಸ್ಥಾನ. ಶಾಂತಿನಗರ. ಶಾಂತಿನಗರ, ಓಕೆ. ಹೋಗಿ. ಶಾಂತಿನಗರಕ್ಕೆ. ಓಕೆ, ಫೈನಲ್ ಎಂಕ್ಲು ರೀಚ್ ಆಯ. ಪೋಂದಿಲ್ಲ ಇತ್ತೆ ಅದೇ ಪೋಂದಿಲ್ಲ. ಎಂಚೆ ಕೂಡ ಡೈಲಾಗ್. ಫೈನಲಿ ರೀಚ್, ದೇವಸ್ಥಾನ ರೀಚ್ ಆಯ. ಎಂಟ್ರಿ ಆಪುನ ಉಲೈ ದೇವಸ್ಥಾನಕ್ಕೆ ಎಂಟ್ರಿ ಆವೊಂದುಲ್ಲ ಲೈನ್. ಫೈನಲಿ ಎಂಕ್ಲು ಎಂಟ್ರಿ ಆವೊಂದುಲ್ಲ ಇತ್ತೆ ದೇವಸ್ಥಾನಕ್ಕೆ. ಹೊಸತ್ ದೇವಸ್ಥಾನಕ್ಕೆ ಎಂಟ್ರಿ ಆವೊಂದುಲ್ಲ. ಇದು ಜಬ್ಲಲ್ಲಿಗೆ. ಇದು ಉಲೈದ ಪೂರ ಹೊಸತ್ ಟೆಂಪಲ್ ಜಬ್ಲಲ್ಲಿಡು. ಪೊರೊಂಡು ಉಲೈಡ್ ದ್ವೈಪವಾನಿಕ್ಲೆಗ್. ಹೊಸ ಟೆಂಪಲ್ ಎಂಚ ಒಂಜಿ ಫೀಲ್ ಎಂಚ ಎಡ್ಡ ಆಪುಂಡಲ್ಲ? ಓಕೆ, ದೇವಸ್ಥಾನದ ಉಲೈ ಪೋದು ಬತ್ತಾಂಡ್. ಉಲೈಟ್ ಎಲೋ ಇಜ್ಜಿ ವೀಡಿಯೋ ಪೂರ ಮಲ್ಪರೆ. ಪೋದು ಬತ್ತ ಪೂರ ಬಾರಿ ಸಮಯ ಬುಕ್ಕ ಒಂಜಿ ದೇವಸ್ಥಾನ ಬರ್ಪುನ ಒಂಜಿ ದರ್ಶನ ಆಂಡ್ ಪೂರ ದೇವೆರ್ನಲ ಗೊತ್ತಾಯ್ತು. ಎಲ್ಲ ಬರೋಣ ಬರೋದು. ಬಾರಿ ಸೋಕು ಮಲ್ದೇರು ದುಬೈ. ಬನ್ನಿ ಅಣ್ಣ, ಎಂಚ? ಎಂಚ ಬಾರಿ ಇಲ್ಲ ಬೇತೆ. ಬಾರಿ ಖುಷಿ ಆಗಿದೆ ಬರ್ತದೆ. ಭಾರಿ ಜನ ಉಂಟು ದೇವಸ್ಥಾನ. ಇಲ್ಲಿ ಫುಲ್ ಜನ ಇದೆ, ಫುಲ್ ರಶ್ ದುಬೈ ದೇವಸ್ಥಾನ. ಹೆಚ್ಚಿನಕ್ಕೆ ಮಲ್ತೇರು ಮಾರೆ ನೀರು ಇಂಚ ಭಾರಿ ಸುಖ ಆಗ್ತದೆ. ಭಾರಿ ಜನ ಇನಿ ದುಬೈಡ್, ಫುಲ್ ಜನ, ಫುಲ್ ಜನ ಇನಿ. ಕ್ಯಾಮರಾಮ್ಯಾನ್ ಕೋಟ್ಯನ್ ಜೊತೆ. ಲೈಟ್ ಉಂಡ. ಭಾರಿ ಜನ ಇನಿ ದೇವಸ್ಥಾನಕ್ಕೆ, ಭಾರಿ ರಶ್ ಉಂಟು ಇನಿ ಫುಲ್. ಬರೋದಿಲ್ಲ, ಮತ್ತೊಂದು ಬರೋದಿಲ್ಲ. ಹಾಂ ಸರ, ಎಂಚ ಜಾಲಿ ಏನಿ ಜಾಲಿ ಬಂಜಿಲ ಫುಲ್ ಅಂಡದ. ದೀಪಾವಳಿ ದೀಪಾವಳಿಗೆ ಒಂಜಿ ದೇವಸ್ಥಾನ ಏನಿ ದುಬೈ. ಇನಿ ದುಬೈ ಭಯಂಕರ ಬಂಗ, ಬಾರಿ ಖುಷಿ ಅಂಡ್. ರಡ್ಡ್ ಇಡ್ಲಿಲ ಒಂಜಿ ರಡ್ಡ್ ವಡೆಲ ತಿಂದು ದಿತ್ತೆ ಪಿದಾಡೊಂದುಲ್ಲ. ಅವು ದೀಪಾವಳಿದ ಲೆಕ್ಕ. ನಮ್ಮ ದೇವಸ್ಥಾನದ ಎದುರುಡೆ ಉಲ್ಲ. ದೇವಸ್ಥಾನಕ್ಕೆ ಇಲ್ಲಿ ಭಾರಿ ರಸ್ ಇಲ್ಲಿ, ಭಾರಿ ರಸ್, ಭಾರಿ ಗಾಡಿ ಪೂರ ಗಾಡಿ ದಿವಾರಿ ಜಾಗಿಜ್ಜಿ. ಅದೇ ಭಾರಿ ರಶ್ ಅತ್ತೆ, ಭಾರಿ rush, full traffic, full traffic ದುಬೈದು. ದೇವಸ್ಥಾನಕ್ಕೆ ಚರ್ಚ್ಗೆ ಪೂರ ಬತ್ತನಕ್ಕೆ ಜನನೇ ಜನ ಇಲ್ಲಿ. ಬೇಗ ಬತ್ತನೆ ಟಾಂಡ್ ಲೇಟ್ ಬತ್ತನೆ ಅವಲ್ಲಿ ಬಾಕಿ ಆಯ್ತು. ತೂಲೆ ದುಬೈ ಸಿಟಿ ತೂಲೆ ಮುಲು ಒಂಜಿ ಪಾರ್ಕ್ ಬೈದ, ಒಂಜಿ ಪಾರ್ಕ್ ಜನ ಏರ್ಲ ಇಜ್ಜೆರ್. ಸ್ವಲ್ಪ ಬೋಟಿಂಗ್ ಪೂರ ಉಂಡು ನೆಟೆ. ದುಬೈದ ಸಿಟಿ ತೂಲೆ, ದುಬೈದ ಬಿಲ್ಡಿಂಗ್ಸ್ ಪೂರ ಇಂಚ ಉಂಡು. ದುಬೈ ಸಿಟಿ ಬೋಟಿಂಗ್ ಬಿಲ್ಡಿಂಗ್ ಪಾರ್ಕ್ ಉಲ್ಲ. ನಮ್ಮ ಕೋಟ್ಯನೇರು ಐದು ಕ್ಯಾಮರಾಮ್ಯಾನ್ ಆಗ್ತಾರೆ, ಕೋಟೆ ಕಿಸಾನ್ ಮೂಲ್ಲೇರು ಎಲ್ಲಿಯ ಪಾರ್ಕ್ ಉಂಟು, ಮಸ್ತ್ ಒಳ್ಳೆ ಎಲ್ಲಿಯ ಪಾರ್ಕ್. ಕ್ಯಾಮರಾಮ್ಯಾನ್ ಆಯ್ತಾ ಉಂಟಾ? ಹಾಂ, చెప్లే. ಒರಿ ಮೂಲು ಬಾರಿ ಹಂಗಾಂದುಲ್ಲೇರು ಏರುಂದು ತುಜ್ಜಿ ಎರ ಬರ್ರೊಲ್ಲೇರಿಗೆ. ಮುಲ್ಪ ಮಾತ್ರ ಸ ಪ್ಲೇಸ್ ಬಂಡ ಪ್ಲೇಸ್ ಎಂದು ಬಾರಿ ಬ್ಯಾಗ್ ಉಂದೆದುಲೆ ಬೋಟಿಂಗ್ ಅವು ಉಂದು ಪೂರ ಬಾರಿ ಪ್ಲೇಸ್ ಉಂದು, ಸೂಪರ್ ಪ್ಲೇಸ್. ಮಸ್ತ್ ಮುಲು ಫಾರಿನರ್ಸ್ ಇಪ್ಪುನ ಮುಲು ಫುಲ್ಲು ಅಂತ ಬಿಲ್ಡಿಂಗ್ ತುಲೆ. ಬೋಟಿಂಗ್ ಪೂರ ಉಂಡು, ಅಲ್ಲ ಬೋಟ್ ಪೂರ ಉಂತುದುಂಡು. ಒಂಜಿ ರೈಡ್ ಪೂರ ಬಾರಿ ಇಪ್ಪುಂಡು ನೆಟೆ ಪೋದು ಬರಲಿ, ಟಿಕೆಟ್ಸ್ ಪೂರ ಉಂಡು. ಫುಲ್ಲು ಫಾರಿನರ್ಸ್ ಇಪ್ಪುನ ಮುಲು. ಅಲ್ಲ ಒರಿ ತೂ ಒಂದುಲ್ಲಿ ಮಿತ್ ಆ ಒಂಜಿ ಬಿಲ್ಡಿಂಗ್ ತುಲೆ ಅಂಚ ಕಟ್ಟದೇರು ಬಂಡ ಅವು ಬೂರ ಆತನ್ ಅವು ಮರಂಡಿ ಬರ್ಸಕ್ ದಂಗದು ಅಡಿಗೆ. ಗಾಲಿಗೆ ಹಂಚಿ ಒಂದು ಆ ಬರಿತ ಬಿಲ್ಡಿಂಗ್ ತಾಗುಣ. ಬಿಲ್ಡಿಂಗ್ ಇತ್ತೇ ಬಿಲ್ಡಿಂಗ್ ತೂಯರು ಅವು. ಎಂಕಲ ತೋಯ್ಪಾಯ ಮಿಡ್ಲ್ ಎಂಕಲ ಆಯ್ತಾ ಬರಿತ ಒಂಜಿ ಬಿಲ್ಡಿಂಗ್ ಅವು ಮರನಿ ಬರ್ಸ ಒಂದು ಒದ್ದಾತನು ಪೂರ ಅಂತ. ಒಂದು ದಿನ ಗಾಲಿಗೆ ಮರಂದ. ಐತೆ ಇಂಕಲ ಬಿಲ್ಡಿಂಗ್ ಇದೆ ಹೊರಗುತ್ತುಂಡು. ಹೊರಗುತ್ತುಂಡು. ಐತೆ ಇಂಕಲ ಬಿಲ್ಡಿಂಗ್ ಲ ಬೂರುಂಡು ಅಂತೆ ಅಂಚನೆ ಆತನು. ಒಂಚೂರು ಅಂಚಿ ಉಂಡತ್ತೆ ಅಂತ ದಾಲ. ಆತೆ ಅವು ನಾನು ಚೂರು ಗಾಲಿ ಒನ್ನ ಕಂಚಿ ಬೂರು. ಚೂರು ಇಂಚಾವು ಅಡೆಗೆ ಒಂದು ಇದಾಯ್ತೆ ಮೀನು ಬರಲೇ ಇಲ್ಲ ಅಲ್ಪ ಮಾರೆ. ಮೇಲೆ ದಪ್ಪಡ್ಚ ಫೋಟೋ ಟು ಮರಕಲ ನೆನ್ನೆ ಇಂಚಿನ ಮಿತ್ತನುಲ್ಲೆ ಇನಿ ಆಯ್ನ ಮೆಗ್ಗನ ಮೀಟಾರ ಬತ್ತನ ಮಿತ್ತಿನರ ಮೆಗ್ಗೆಂದು. ಮೂಲೆ ರಡ್ಡು ಪತ್ರ ಮಲ್ಲೆ. ಆರು ಆನ್ ಡ್ಯೂಟಿ ಇಡ್ಲೇರ. ಓಕೆ, ಮುಲ್ಪ ಉಂಡು ಬೋಟ್ ಪೂರ ಒಂದು ನಡೀತೆ. ಇಲ್ಲ ಬೋಟ್ ಉಂಟು. ಸ್ಪೆಷಲ್ ಗಾಡಿ ಬಾರಿ ಖುಷಿ ಆಪ್ ನೆಟ್ ಬಾರ ಬಾರಿ ಐಪಡ ಐತೆ ಬೀರ್ ಮಲ್ಪ್ಲೆ. ಓಕೆ ಓಕೆ ಆಂಡ್ ಮುಲ್ಪ ಪೂರ ತಿರ್ಗಿದ ಪೂರ ಆಂಡ್ ಫೋಟೋ ಶೂಟ್ ಆಲ್ಮೋಸ್ಟ್ ಮಲ್ಸ್ದಾಂಡ್. ಈ ಬ್ಲಾಗ್ ಇಡೀ ಏನು ಮಾಡ್ತಂದಿಲ್ಲ ಏತ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ನೆಕ್ಸ್ಟ್ ಪೋಂದುಲ್ಲ ಹರೀಶ್ ಶರ್ಮಾ. ಕಮೆಂಟ್ ಮಲ್ಪ್ಲೆ. ಓಕೆ, ನೆಕ್ಸ್ಟ್ ಎಂಕ್ಲು ಪೋದುಲ್ಲ, ಎಂಕ್ಲ ಒಂಜಿ ರೂಮೇಟ್ ಆರ್ ಬೇತೆ ಕಂಪನಿ ಸೊ ಹರೀಶ್ ಇರುತ್ತೆ. ಹರೀಶ್ ಪರ್ಪುಂಜ. ಪರ್ಪುಂಜ. ಸೊ ಆರ್ ನಡೆ ಪೋದುಲ್ಲ. ಓಕೆ, ಆ ವಿಡಿಯೋ ನೆಕ್ಸ್ಟ್ ವ್ಲಾಗ್ ತೋರ್ಪಾವೆ. ಬಾಯ್ ಬಾಯ್, ಟೇಕ್ ಕೇರ್.